ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚೆಲ್ಲರು ಸೌಖ್ಯಲ್ಲರು ಅಂದೆನ್ಮೆ ಇನಿದಾದ ಗೊತ್ತುಂಡೆ ಬಂಗುಡೆ ಉಂಡತ್ತಿ ಬಂಗುಡೆ ಎಣ್ಣುಗಾಯಿ ನಾರ್ಮಲ್ ಬದನೆ ಎಣ್ಣುಗಾಯಿ ಮಲ್ಪುವೆರ್ ಆಂಡ ಇನಿಯಾನು ಬಂಗುಡೆ ಎಣ್ಣುಗಾಯಿ ಮಲ್ತೊಂದುಲ್ಲೆ ಮಾತೆರ್ಲ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬರ್ ಏರ್ಪುರ ಅದು ಜರು ಬೇಗ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುಲೆ ಈ ರೆಸಿಪಿ ನಿನ್ನುಕುಲು ಟ್ರೈ ಮಲ್ಪುಡು ಭಯಂಕರ ದುಂಬುದ ಪಿರಾಕದ ರೆಸಿಪಿಂದು ಪಂಡ ಹಳ್ಳಿ ವಿಲೇಜ್ ಉಪ್ಪುನಂಚಿನ ಒಂಜಿ ದುಂಬುದ ಕಲ್ನ ರೆಸಿಪಿ. ಓಕೆ ಬಲೆ ಟ್ರೈ ಮಲ್ಪುಗ ಸ್ಟಾರ್ಟ್ ಮಲ್ಪುಗ ಪೊಯ್ ಭಾರಿ ಈಸಿ ಇದ್ದು. ದಾಸೇನಿ ಇನಿಯಾನು ವಿಲೇಜ್ ಪನ ಅಲ್ಲಿ ಸೈಡ್ ಸ್ಟೈಲ್ಡ್ ಒಂಜಿ ಅಡಿಗೆ ಮಲ್ತೊಂದುಲ್ಲೆ ಮೆತ್ತೆ ಕೊತ್ತಂಬರಿ ಬೀಜ 2 ಟೇಬಲ್ ಸ್ಪೂನ್, ಜೀರಿಗೆ 1/2 ಟೇಬಲ್ ಸ್ಪೂನ್, ಕರಿಬೇವು ಸೊಪ್ಪು, ಓಂ ಕಾಲು 1/4 ಟೇಬಲ್ ಸ್ಪೂನ್, ಬೆಳ್ಳುಳ್ಳಿ, ಬಂಗುಡೆ, ಫಸ್ಟಿಗೆ ತಾರದೆಣ್ಣೆ ಪಾಡೋಡು, ಶುಂಠಿ ಟೊಮೆಟೊ ನೀರುಳ್ಳಿ ಬೇವಿನ ಸೊಪ್ಪು. ಫಸ್ಟ್ ಶುಂಠಿ ಬಾಡ್ಗ, ರುಚಿಗೆ ತಕ್ಕ ಉಪ್ಪು ಬಾಡ್ಗ, ಇತ್ತ ಮೀನನ್ನು ನೆಕ್ಕೆ ಪಾಡ್ಗ ಒಗ್ಗರಣೆಗೆ,
ಎಲ್ಲ ಅಡಿ ಮೇಲೆ ಮಲ್ಪೋದು. ಇತ್ತೆ ಕಡೆ ದಿನ ಮಸಾಲೆ ನೆಕ್ಕೆ ಪಾಡ್ಗ